ಅಮ್ಮ ಓವು ಕುಕ್ ಮಲ್ತ್ಕೊರಂಡ ಖುಷಿ ಆಪುಂಡು ಅಮ್ಮ ಸಜ್ಜಿಗೆ ಮಂಪನಾಗ ಖುಷಿ ಆಪುಂಡು ಮಾರ್ನಿಂಗ್ ಇರೇ ಸಜ್ಜಿಗೆ ಫೇವರೇಟ್ ರೈಸ್ ಪೋನಾಗ ಮಾರ್ನಿಂಗ್ ಫೇವ್ರೆಟ್ ಅವು ಇಲ್ಲಟ ಎಂಕ್ ಗೋಲಿ ಬಜ್ಜೆ ಫೇವ್ರೆಟ್ ವಾವ್ ಕರ್ಬು ಜ್ಯೂಸಿ ಅನ್ನೋ ಫೇವ್ರೆಟ್ ಕರ್ಬು ಜ್ಯೂಸು ಸಜ್ಜಿಗೆ ಗೋಲಿ ಬಜೆ ನಮ್ಮ ಊರ್ದ 7 ವರ್ಷದ ಜೋಕುಲು ದಾದ ಮಲ್ತೊಂದಿಪ್ಪೇರು ನಮ್ಮ ಊರ್ದ 7 ವರ್ಷದ ಜೋಕುಲು ಕ್ರಿಕೆಟ್ ಗೊಬ್ಬರ ಟ್ರೈ ಮಲ್ತೊಂದಿಪ್ಪೇರು ಬಾಲ್ ಪಾತೊಂದು ಬ್ಯಾಟ್ ಪಾತೊಂದು ಗೊಬ್ಬರ ಟ್ರೈ ಮಲ್ತೊಂದಿಪ್ಪೇರು ಇಜ್ಜಿಂದಾಂಡ ಜಾಲ್ಡ್ ದಂಡಲ ಗೊಬ್ಬೊಂದಿಪ್ಪೇರು ಆ್ಯಂಡ್ ದಾಂಡ ಮುಲ್ಪೋರಿ ಹುಡುಗಿಯಲ್ಲೇ ನಮ್ಮ ಊರ್ದಾರು ಆರು ಇಂಗ್ಲೆಂಡ್ 9th ಪ್ಲೇಸ್ ರೇಸರ್ ಅಂದು ಪಂಡ ಭಾರಿ ಸ್ಪೀಡ್ ಪೋಪೇರು 105 ಕಿಲೋಮೀಟರ್ ಸ್ಪೀಡ್ ಗಾಡಿ ಹಿಡಿಪೇರು ಇತ್ತಾರಿಗೆ 11 ವರ್ಷ 12 ವರ್ಷ ಈತೆಲ್ಯ ಜವನ್ಯ ಬಾರಿ ಮಲ್ಲ ಸಾಧನೆ ಮಲ್ತೇರು ಆರು ನಮ್ಮ ಊರ್ದಾರ ಅಂತ ಬಂದಾಗ ಬಾರಿ ಪೆರ್ಮೆ ಒಂದುಂಡು ನಮ್ಮ ಊರು ಬೆಳ್ತಂಗಡಿದ ಗುರುವಾಯನ ಕೆರೆದಾರು ಗುರುವಾಯನ ಕೆರೆತ ಕುಮಾರನ ಮಗೆ ಈತೆ ನಮ್ಮೊಟ್ಟಿಗೂ ಕುಮಾರ್ಲೊಲ್ಲೇರು ಆರು ನಮಗೆ ಕಾನಿಷ್ಕಲೊಲ್ಲೇರು ಕಾನಿಷ್ಕ್ ಮೇರು ರೇಸರ್ ಬಾರಿ ಮಲ್ಲ ಸಾಧನೆ ಮಲ್ದೇರು ಬ್ರಿಟನ್ ಮೇರ್ನ ಫಸ್ಟ್ ರೇಸ್ ಡೇ ಇಡೀ ಸ್ಟೇಡಿಯಂ ಅಚ್ಚರಿಡು ಬೇರೆ ತೂತುಂಡು ಇಡೀ ಸ್ಟೇಡಿಯಂ ಬೇರೆ ಲಕ್ಕದುಂತದ್ದು ಕ್ಲಾಪ್ಸ್ ಪಾಡ್ದು ದಯಗಂದ ಫಸ್ಟ್ ರೇಸ್ ಬೇರೆ ಏರ್ಲ ಗೆಂತು ದಿಪ್ಪಿರು ಪಂಡ ಫಸ್ಟ್ ರೇಸ್ ಬತ್ತೇರು ಓಕೆ ತೊಂದರೆ ಹೆಚ್ಚಿಂದು ಬಟ್ ಫಸ್ಟ್ ರೇಸ್ ಮಾತ ಘಟಾನುಘಟಿ ಡ್ರೈವರ್ ನಕ್ಲೇನು ಪಿರಾ ಪಾಡ್ದು ಬೇರೆ ನಂಬರ್ 1 ಪ್ಲೇಸನ್ನು ಪಡೆಯಿನಾರು ಕನಿಷ್ಕ ರಾವ್ ಪಂಡದು ಫಸ್ಟ್ ಎರಡ ಪಾತಿರ್ಗ ತುಳುಟು ಏಪಾಂಡಲ್ಲ ಇಂಟರ್ವ್ಯೂ ಮಲ್ದೇರಕೇನ್ಗ ಇರು ತುಳುಟು ಇಂಟರ್ವ್ಯೂ ಏಪಾನ್ಲ ಕೊಡ್ತಾರೆ ಎರೆಗಾನ್ಲ ಕೊಡ್ತಾರೆ ಇಂಟರ್ವ್ಯೂ ಕೊಡ್ತಾರೆ ಇದ್ದಿ ಮಂತ್ 3 ಸ್ಟಿಲ್ ಇದ್ದಿ ಇಂಗ್ಲೆಂಡ್ ಮಂತ್ 3 ಇಂಟರ್ವ್ಯೂ ಒಂಜಿ ಮಾತ್ರ ಅಂದ ಇರೆಗೆ ಕಾರ್ ರೇಸ್ ದಾಯಗಿಷ್ಟ ಫಾಸ್ಟ್ ಪೋನಾಗ ಸುಮಾರು ಎಡ್ಡೆ ಆಪುನು ಕಸ ಥ್ರಿಲ್ಲಿಂಗ್ ಆಪುನು ಎಡ್ಡೆ ಥ್ರಿಲ್ಲಿಂಗ್ ಅಂದ ಏತ್ ಫಾಸ್ಟ್ ಪೋಪರ್ 105 popper some tracks it straight it ಏರೇನು ಫಸ್ಟ್ ಟ್ರ್ಯಾಕ್ ಲೆತೊಂದು ಪೋಯಿನಿ ಏರು ಉಲೆತೊಂದು ಏರು ಪೋಯಿನಿ ಫಸ್ಟ್ ಏನು ಬರ್ತ್ಡೇಗೆ ಎಂಕ ಪೋಡಿತ್ತನ ಸೊ local track at a try mantana but then ishra so then churu investigate mantita proper karting find mantar so and then license hit the proper karting start manta 8th age ಅರ್ನ ಬರ್ಡೇ 8th ಏಜ್ ಅರ್ನ ಬರ್ಡೇ ಟೈಮ್ ಅರೆ ಲೆತ್ತೊಂದು ಪೇರಿಗೆ ಬೊಕ್ಕ ಅರೆಗೆ ಇಷ್ಟ ಅಂಡಿಗೆ ಅರ್ನ ಪೊಪ್ಪ ಅರೆನ ಕಾರ್ಟಿಂಗ್ ಲೆತ್ತೊಂದು ಪೇರು ಬಂಡೇರು ತೂಗ ಆರ್ ದಾದ ಪಂಡೇರು ಗೊತ್ತಾಡತೆ ಅರ್ನ ಪೊಪ್ಪಲಲ್ಲ ರೊಟ್ಟು ಪಾತಿರ್ಗ ಸರ್ ಏಪಲ್ ಲೆತ್ತೊಂದು ಪೋಯಿನಿ ದಾದ ಇತೆ ಮುಲ್ಪ ಪೂರ ಎಂಕ್ಲು ಸೈಕಲ್ ಮುಟ್ರ ಹುಡುಪುಜೇರು ಸ್ಕೂಟರ್ ಮುಟ್ರ ಹುಡುಪುಜೇರು ದೂರದ ಕಾರ್ ಬತ್ತಂದ ಜೋಕ್ಲಿನ ರಪ್ಪ ಉಲಾಯಿಲೆ ತಂದು ಪೋಪೇರು ಇರ್ ಕಾರ್ ರೇಸ್ಡ್ 105 ಕಿಲೋಮೀಟರ್ ಸ್ಪೀಡ್ ಮಗನು ಗಾಡಿ ಬಿಡ್ರೆ ಕಲ್ಪತ್ತಾರೆ ಏನ್ ಚಂದು ಅಂಕ ದುಮ್ಮು ತಿಂಚಲ ಫಾಸ್ಟ್ ಪೋಪುನ ಪಂಡ ಒಂತ ಮರ್ಲೆ ಜಾಸ್ತಿ ಬೈಕ್ ಆವಡ್ ಕಾರ್ ಆವಡ್ ಪೂರ ಮೂಲು ಕುಡ್ಲಡ್ ಬ್ಯಾಂಗ್ಳೂರ್ ಪೂರ ಬೇಲೆ ಮಂತ ಇತ್ತಾಗ ಎಡ್ಡ ಫಾಸ್ಟ್ ಪೋಂದಿತ್ತನು ಪೂರ ಅಂಚ ಸೊ ಅಂಚ ಇಂಗ್ಲೆಂಡ್ ಪೋನಾಗ ಯಾರು ಒಂಜಿ 2 ಸಲ ಪಕ್ಕಡ ಒಂಜಿ ಕಾರ್ ರೇಸ್ ಪೂರ ಒರ 2 ಸಲ ಟ್ರೈ ಮಲ್ತೆ ಅವು ಅಂಚೆ ಇಂಚೆ ಇಲ್ಲ ಪಾತ್ರನಾಗ ಇಂಬಿ ಅಪ್ಪನಾಗ 3-4 ವರ್ಷದ ಬಾಲೆ ಪೂರ ಎಂಕಲ್ ರೇಸ್ ಮಲ್ಪೋಡು ಏಪಲೆ ತಗೋಪಾರು ಇದು ಎಂಕ ಇತ್ತ ವಿಷಯನೇ ಗೊತ್ತಿಜ್ಜೆ ಬಟ್ ಇತ್ತ ಈ ಬಾರಿ ಎಲ್ಲಿಯ ಇತ್ತ ಬೊಚ್ಚಿದ ಅಲ್ಲ ಅದು ಅಂಚ ಪಂಡು ಒಂಜಿ 8th ವರ್ಷನ ನಾನು ಪ್ರಾಮಿಸ್ ಮಾಡ್ತೆ 8th ಬರ್ಡೇಗೆ ನೀನು ಲೆತ ಹೋಗ್ಬೇಕು ಕಾರ್ ರೇಸ್ ತೂಕ ಏತ್ ಬಾರಿ ಬುಡ್ಪೆ ಪಂಡ್ ತೂಕ ಚಾಲೆಂಜ್ ಮಾಡ್ತದೆ ಲೆತ ಪೋಯೆ ಅಂಚ ಲೆತ ಪೋನಾಗ ಫಸ್ಟ್ ಟೈಮ್ ಎಲ್ಲೇ ಟ್ರ್ಯಾಕ್ ಪಂಡ ಮಲ್ಲ ಪ್ರೊಫೆಷನಲ್ ಅಲ್ಲ ಹತ್ತು ಅಂಕರ ಫಾಸ್ಟ್ ಪೋಯೆ ಫುಲ್ ಕಂಟ್ರೋಲ್ ಮಾತ್ರ ಕ್ಲಾಪ್ಲ ಬೊಟ್ಟೋಯ್ತಾರೆ ಮಾತ್ರ ಖುಷಿ ಅಂಡ್ ಇದು ಕ್ಯಾಂಡಿರ್ ಪೂರ ಏತ್ ಸಮಯ ತಿಂಚ ಮಲ್ತೊಂದುಲ್ಲೇ ಯಾನೊಂದು ಫಸ್ಟ್ ಟೈಮ್ ಅಂದು ಬಂಡ ಅಪ್ಪನ ಮಾತಾರೆ ಅಂಕ ಗೊತ್ತಿದ್ದ ವಿಷಯ ಅಲ್ಪದ ರೇಸಿಂಗ್ ಇಂಚ ವರ್ಕಪ್ ಉಂಡೊಂದು ಮಾತಾಪನ ಬಂಡ ಈರೆಗ್ ನಮಗೆ ಎಡ್ಡ ಕಾಸು ದೆಕ್ಕಾವೆ ಉಂಡದ್ದು ಅಪ್ಪನ ಮೋಟರ್ ಸ್ಪೋರ್ಟ್ ವೆರಿ ಎಕ್ಸ್ಪೆನ್ಸಿವ್ ಆತ ಅಂಚ ಸ್ಟಾರ್ಟ್ ಅಂಡ್ ಬೊಕ್ಕ ಕೂಡ ಒಂಜಿ 2 ದಿವಸ ಕೂಡ ನನೆಯಪ್ಪ ಅಂದು ತಾರಿದಿನ ಸ್ಟಾರ್ಟ್ ಮಲ್ತಿ ಪೋಡು ಅಂದು ಅಂಚ ಬೊಕ್ಕ ಚೂರು ಇನ್ವೆಸ್ಟಿಗೇಟ್ ಪೂರ ಮಲ್ತಿತ್ತು ಬೊಕ್ಕ ಗೊತ್ತಂಡು ಈಸ್ ಗಾಟ್ ಅ ನ್ಯಾಚುರಲ್ ಟ್ಯಾಲೆಂಟ್ ಪಂಡದ್ದು ಅಂಚ ಬೊಕ್ಕ ಪ್ರೊಫೆಷನಲ್ ಎಂಚ ಮಲ್ಪನ ರೇಸ್ ಬೋರ್ ಇನ್ವೆಸ್ಟಿಗೇಟ್ ಮಲ್ತದ್ದು ಬೊಕ್ಕ ಒಂಜಿ ಟೀಮ್ ಒಂಜಿ ಅಲ್ಪ ಒಂಜಿ ಮಲ್ಲ ಟೀಮ್ ಇತ್ತು ಆ ಟೈಮ್ ದಕ್ಕಲು ಬ್ರಿಟಿಷ್ ಚಾಂಪಿಯನ್ ಟೀಮ್ ಅವು
ಸೊ ಎಂಟೈರ್ ಕಂಟ್ರಿಗೆ ಯುರೋಪ್ ರೇಸ್ ಮಲ್ದೋಯ್ತಾರೆ ಅಡೆಗೆ ಪೋತ್ ಅಕ್ಲೆಡ ಪೂರ ಪಾತಿರ್ತು ಅಕ್ಲು ಬತ್ತೇರು ತೂಯೇರು ಹುಡುಗಿ ಎಡ್ಡೆ ಒಳ್ಳೆ ಫಾಸ್ಟ್ ಒಳ್ಳೆ ಅಣ್ಣ ಸುಮಾರು ಇಂಪ್ರೂವ್ಮೆಂಟ್ಲ ಮಲ್ಪೊಡ ಅಂಚಿಂಜ ಅಂತ ಮಾಡಿರು ಬೊಕ್ಕ ಅಂಚ ಹತ್ತು ಬೊಕ್ಕ ಲೈಸೆನ್ಸ್ ಬರೋಡು ಎಂಕ್ಲನಿತ ಲೈಸೆನ್ಸ್ ಅಂಚ ಅಂಚನೆ ಥಿಯರಿ ಟೆಸ್ಟ್ ಕೊರಡು ಪ್ರಾಕ್ಟಿಕಲ್ ಟೆಸ್ಟ್ ಪೂರ ಮಲ್ಪೊಡು ಪೂರ ಮಲ್ತದ್ದು ಫಸ್ಟ್ ಅಟೆಂಪ್ಟೇ ಪಾಸ್ ಆಯಿ ಬೊಕ್ಕ ಅಂಚ ಸ್ಟಾರ್ಟ್ ಆಯ್ನೆ ಅಂಚ ಸಾಧಾರಣ 8-8.5 ವರ್ಷನಾಗ ಆಯ್ನ ಫಸ್ಟ್ ರೇಸ್ ಮಲ್ತೆ ಫಸ್ಟ್ ರೇಸ್ ಒಂಜಿ ಶೆನಿಂಗ್ಟನ್ ಟ್ರ್ಯಾಕ್ ಉಂಡು ಯುಕೆಟ್ ಅಲ್ಪ ಅಲ್ಪ ವೀರ್ ಬಣ್ಣಕ್ಕೆ ಫಸ್ಟ್ ಟೈಮಟೆ ಎಡ್ಡೆ ಮಲ್ತೆ ಒಂಜಿ ನೋವಿಸ್ ಟ್ರಾಫಿ ಬರ ತಿಕ್ಕೊಂಡು ಪಂಡ ಫಸ್ಟ್ ಟೈಮ್ ರೇಸರ್ ಬೆಸ್ಟ್ ರೇಸರ್ ಬಂಡದು ಪೂರ ಅಂಚ ಸ್ಟಾರ್ಟ್ ಆಡು ಬೊಕ್ಕ ಅಂಚ ಸ್ಟಾರ್ಟ್ ಆತು ಮಿತ್ತು ಪೂರ ಆತು ರೇಸ್ ಸುಮಾರು ರೇಸ್ ಪೂರ ವಿನ್ ಆತೆ ಇತ್ತೆ ಬ್ರಿಟನ್ ನಂಬರ್ 9 ಟುಲ್ಲೆ ಬೊಕ್ಕ ಯುರೋಪ್ಲ ಪೂರ ಕೆಲವು ಮಲ್ತ ಯುರೋಪಿಯನ್ ಲೆವೆಲ್ ಚಾಂಪಿಯನ್ಶಿಪ್ ಬರ ಐಟ್ಲ ವೆರಿ ಗುಡ್ ಅಚೀವ್ಮೆಂಟ್ ಬರ ಮಲ್ತಿ ಅವಾಗ ವರ್ಲ್ಡ್ ಫೈನಲ್ಸ್ ಕ್ವಾಲಿಫೈ ಆಗಿ ವರ್ಲ್ಡ್ ಫೈನಲ್ಸ್ ಪಂಡ ಗೊತ್ತಿರುತ್ತೆ ಮಾಂತ ಕಂಟ್ರೀಸ್ ಟಾಪ್ ರೇಸರ್ಸ್ ಮಾತ್ರ ಬರ್ಪನೆ ಐಟ್ಲ ಮಲ್ತೆ ಪ್ರತಿ ರೇಸ್ ಆಲ್ಮೋಸ್ಟ್ 3rd 4th ಅಂಚ ಪೂರ ಫಿನಿಶ್ ಮಲ್ತೆ ಸೊ ವೆರಿ ಗುಡ್ ಅಚೀವ್ಮೆಂಟ್ ಪೂರ ಅಂಚ ಇತ್ತೆ ಇರು ಸ್ಟಡೀಸ್ ಪೂರ ಎಂಚ ಸ್ಟಡೀಸ್ ಇರ್ನ ಫೇವ್ರೆಟ್ ಸಬ್ಜೆಕ್ಟು ಎನ್ನ ಫೇವ್ರೆಟ್ ಸಬ್ಜೆಕ್ಟ್ ಆರ್ಟ್ ಡ್ರಾಯಿಂಗ್ ಅಂಕೆ ಇಷ್ಟ ಪುನು ಡ್ರಾಯಿಂಗ್ ಇಷ್ಟ ಡ್ರಾಯಿಂಗ್ ಮಲ್ಪೋರಿ ಎಲ್ಲಟ ಸುಮಾರು ಮಂಪುವ ಟೈಮ್ ಹೆಕ್ನಾಗ ಡ್ರಾಯಿಂಗ್ ದಾದ ಮತ ಮಲ್ಪೋರು ಏನ ಕಾರ್ ಡ್ರಾ ಮಂಪನಾಗ ಇಷ್ಟ ಪುನು ಕಸ್ ಏನ ಸುಮಾರು ಇಂಟ್ರೆಸ್ಟೆಡ್ ಕಾರ್ಸ್ ತೋ ಇರ್ ಡ್ರಾಯಿಂಗ್ ಲ ಕಾರೇ ಮಲ್ಪುನಿ ಅಂದ ಸುಮಾರು ಟೈಮ್ಸ್ ಬೆತೊಂಜಿ ಡಿಫರೆಂಟ್ ಕಾರ್ಸ್ ಸುಮಾರು ಟೈಮ್ಸ್ ಡ್ರಾ ಮಂಪುವ ಇತ್ತೆ ಇರ್ನ ಕಾರ್ ರೇಸ್ ಉಂಡತೆ ಕಾರ್ ರೇಸ್ ಇರೆ ಕುಲ್ನಾಗ ಇರ್ ದಾದ ಮಾತ ವೇರ್ ಮಲ್ಪೋರು ಎನ್ನು ರೇಸ್ ಸೂಟ್ ವೇರ್ ಮಂಪುವ ಐತೋ ಎನ್ನು ಪುಡಾರ್ ಪೂರ ಅಂದು ಪರ್ಸನಲೈಸ್ ದೆನ್ ಎನ್ gloves racing gloves ಪಾಡುಪೆ and racing boots radla bari expensive and then helmet wear mampuwa it custom painted as well. Okay, custom painted maltanavu and itta irna favorite Formula 1 racer iru henno favorite racer George Russell I aklo sumara Adler and even at the team to it the 3 and still at the drive mantuntitte ಇರಿಗೆ ಕಾರ್ ರೇಸ್ಡ್ ಮಾತೆರೆಲ್ಲ ಓವರ್ಟೇಕ್ ಮಲ್ತೊಂದು ಪೋಪರತೆ ಅವು ಎಂಚ ಕಲ್ತಿನಿ ಎಂಚ ಎನ್ನು ಟೀಮ್ ಬಾಸ್ ಪೂರ ಅಕ್ಲು ಫಾರ್ಮುಲಾ ಇ ಡ್ರೈವ್ ಮಂಪರ ಅಂಡ್ ಅಕ್ಲದ ಸುಮಾರು ಎಕ್ಸ್ಪೀರಿಯನ್ಸ್ ಉಂಡು ಅಕ್ಲು ಪೂರ ಟೀಚ್ ಮಂತರ ಎಂಚ ಪೂರ ಮಂಪಿರಾಗ ಈತ ಈರ್ನ ಫೇವ್ರೇಟ್ ಡ್ರೈವರ್ ಇರತ್ತೆ ಆರೇನ್ ಬಿಡ್ದು ಏರೇನ್ ಬಿಟ್ಟತ್ತಾರ ಆರೇನ್ಲ ಮೀಟ್ ಆತಾರ ಅರ್ಧ ಅದನ್ನ ಪಂತೀರ ಎನ್ನು ಫೇವ್ರೇಟ್ ಡ್ರೈವರ್ ಮೀಟ್ ಮಂತೆ ಜಾಲ ಪಂತ್ರಿ ಜಸ್ಟ್ ಫೋಟೋ ಗೆತ್ತತೆ ಅಕ್ಲನ ಒಟ್ಟು ಈರ್ನ ಡ್ರೀಮ್ ದಾದ ಎನ್ನು ಡ್ರೀಮ್ Formula 1 world champion ಆರಾಗ young age ಸುಮಾರು win ಆತ ಬಾರಿ ಬಿಗ್ ಡ್ರೀಮ್ ಉಂಡು ಫಾರ್ಮುಲಾ 1 ವರ್ಲ್ಡ್ ಚಾಂಪಿಯನ್ ಅಂಪುನಂಚಿತ್ತನ ಡ್ರೀಮ್ ಅನ್ನು ದೀವೊಂದಿನಂಚಿತ್ತನ ನಮ್ಮ ಊರದ ಅವಲ ಬೆಳ್ತಂಗಡಿ ತಾಲೂಕದ ಗುರುವಾಯನ ಕೆರೆದ ಹುಡುಗೆ ಬಾರಿ ಖುಷಿತ ವಿಚಾರ ಫಾರ್ಮುಲಾ 1 ರೇಸ್ಗಳ ಕಾರ್ಡ್ ರೇಸ್ಗಳ ಇತ ಡಿಫರೆನ್ಸಸ್ ಉಂಡತೆ ಡಿಫರೆನ್ಸ್ ಉಂಡು ಕಾರ್ಡ್ ರೇಸ್ ಎಂಚ ನೆಕ್ಸ್ಟ್ ಸ್ಟೆಪ್ ಪೂರ ಎಂಚ ಒಂಜೊಂಜೆ ಸ್ಟೆಪ್ ದಿ ಒಂದು ಪೋಡತೆ ಇತ ವಾ ಸ್ಟೆಪ್ ಉಡುಲ್ಲ ಎಂಚ ನೀರೆ ಪ್ರಾಕ್ಟೀಸ್ ಪೂರ ಎಂಚ ಒಂದುಂಡು ಸೊ ಫಸ್ಟ್ ಎಲ್ಯೋ ಕಾರ್ಟ್ ಟು ಸ್ಟಾರ್ಟ್ ಮಂಪುನ young ಇತ್ತನಾಗ some people age 5 ಆನಾಗ ಸ್ಟಾರ್ಟ್ ಮಂಪುವರ ಅದು ಏನು ಸುಮಾರು ಲೇಟ್ ಸ್ಟಾರ್ಟ್ ಮಂತೆ 8 and then ಮಲ್ಲು ಆನಾಗ faster cart porta then sumar edda itanda pura teams watchman puntitter then formula 3 popper formula 4 teams watchman tanaga aklu include edda allara think mantanda aklu select mampare Englandnala and then edda mantanda mid the move mampara formula 3 gun then formula 2 gun au bari edda itunda formula 1 popara but elio chance and formula 1 poraga ya edda podu formula 1 poraga itta irege formula 1 ge poere et time bodavu
start month naga churu varsha avittu because the minimum age undu Formula 1 poiraga but bari edda itanda Formula 2 skip mampoli Formula 3 to straight to Formula 1 poiraga avu mantanda sumar bega start mampoli 17-18 varsha anaga but the Formula 2 month and maybe 20-21 start mampoli ಐತೆ ಇರು ಸ್ಟಡೀಸ್ ಏತ್ ಪೊರ್ತು ಮಲ್ಪುನು ರೇಸ್ ಏತ್ ಪೊರ್ತು ಮಲ್ಪುನು ಪ್ರಾಕ್ಟೀಸ್ ಏತ್ ಪೊರ್ತು ಮಲ್ಪುನು weekend to race mampuna and sometimes a Fridays mampuna with European races to full week get on Tuesday start month the Sunday end up but the end studies at the sumara hard work mampua so then school school studies at the month on 3 on the time of getting ragapuri but at the month so then school time of mampuraga bud pera ಇರು ಹಾರ್ಡ್ ವರ್ಕ್ ಮಲ್ಪುನು ಸ್ಟಡೀಸ್ಗ ರೇಸ್ಗ eradlaga and ಎರಡಗ್ಲ ಮಲ್ಪರು and ಓ ಟಫ್ racing is tough because enno papa smar clever illera and yanka pass aatana ಪಪ್ಪ clever illera papa akleno class at first always epwera akle study mandanaga and yena anchana epwa ಪಪ್ಪ ಕ್ಲೇವರ್ ಅಂಚೇರ್ ಪಾಸ್ ಆತನ and ancha ಪಪ್ಪನ ಕ್ಲೇವರ್ ಪಾಸ್ ಆತನ and ammanola ಅಮ್ಮಲ ಫಸ್ಟ್ ammala first and clever ittara ಕ್ಲೇವರ್ ಆತಿರ್ವೆ ಸರ್ ಇರ್ ಮಸ್ತ್ ಕ್ಲೇವರ್ ಅಂತ ಪಂಡ್ಯಾರ ಐತೆ ರೇಸಿಂಗ್ ದ ಎಕ್ಸ್ಪೀರಿಯನ್ಸ್ ಅಂತ ಶೇರ್ ಮಾಡ್ಕೊಂಡ್ಯಾರ ದಯಂತ ಪಂಡೆ ಇಂಕ್ಲಿಗೆ ಆಕ್ಚುಲಿ ಮುಲ್ಪ ಒಂದು ವಿಶೇಷ ಈ ಇಂಡಿಯಾಡ್ ಮ್ಯಾಕ್ಸಿಮಮ್ ತುಪಿನಿ ಫಾರ್ಮುಲಾ 1 ಬತ್ತಿ ಬುಕ್ಕನೇ ಮ್ಯಾಕ್ಸಿಮಮ್ ಜನ ಫಾಲೋ ಮಾಡ್ತೀನಿ ಇತ್ತೆ ಕಾರ್ಟ್ ರೇಸ್ ಮಾತಾಡಿಟ್ಟು ಉಂಡು ಬಟ್ ಒಂದಂಡ ಅಲ್ಪಡ್ದ ಅಂದಿಟ್ಟು ಇತ್ತೆ ನಮಕ್ಕ ಗೊತ್ತಿಪ್ಪನ ನಾರಾಯಣ ಕಾರ್ತಿಕ ಬಿಟ್ಟು ಮಲ್ಲಾಪುದಾರ್ ಅಂತ ಬಂದು ಇಂಡಿಯಾ ಯಾರ ಗೊತ್ತಿಚ್ಚಿ ಇತ್ತೆ ಅಂದಿತ್ತೆ ಬಟ್ ಮೈಕಲ್ ಶುಮೇಕರ್ ಪತ್ತದ ಹ್ಯಾಮಿಲ್ಟನ್ ಮುಟ್ಟಲ್ಲ ಇದು ಇತ್ತು ಇಪ್ಪುನಂಚಿನ ಸೂಪರ್ ಸ್ಟಾರ್ಸ್ ನಕ್ಲ ಮುಟ್ಟಲ್ಲ ಒಂಜಿ ವಾರಿ ಕಾಸ್ಟ್ಲಿಯೆಸ್ಟ್ ಗೇಮು ಹೊರ ರೀಚ್ ಅಂದಂಡ ಬೊಕ ಕಾಸ್ಟ್ಲಿಯೆಸ್ಟ್ ಮ್ಯಾನ್ ಆಪೇರಕಲ್ ಸೊ ಏನ ಡ್ರೀಮ್ ದಾದ ದಯಪಂಡ ಆರ್ ಕಾಸ್ಟ್ಲಿಯೆಸ್ಟ್ ಮ್ಯಾನ್ ಆಪುನ ಡ್ರೀಮ್ ಉಡುಲ್ಲೇರು ಐಡ್ದು ದುಂಬು ಕಾಸ್ಟ್ಲಿಯೆಸ್ಟ್ ಮ್ಯಾನ್ ಹೀರೋ ಅವಡತೆ ಐಕಕ್ಕೆ ಅವು ಪಂಡ ಪಂಡ ಮಾತ ಪೂರ ಈ ರೇಸ್ ಫಾರ್ಮುಲಾ 1 ಪೂರ ತೂಪ್ನಕ್ಲೆ ಪೂರ ಪಂಡ ಇರು ಪಂಡ್ಲೆಕ ಕಾಸ್ಟ್ಲಿಯೆಸ್ಟ್ ಅಂಚೆ ಇಂಚ ಅಂದವರು ಬಟ್ ಬಿಹೈಂಡ್ ದ ಸೀನ್ಸ್ ಮಸ್ತ್ ಹಾರ್ಡ್ ವರ್ಕಿಂಗ್ ಉಂಡು ಮಸ್ತ್ ಡೆಡಿಕೇಶನ್ ಉಂಡು ಅವು ನಾರ್ಮಲ್ ಏರಿಯಾಗ್ಲ ಗೊತ್ತಾಪುಜಿತ್ತಲ್ಲಿ ಸೊ ಫಾರ್ ಎಕ್ಸಾಂಪಲ್ ಆಯನ ಪಂಡ್ಲೆಕ ಸ್ಕೂಲ್ ಟೈಮ್ ಆಫ್ ದೆತ್ತನುಂಡ ಸ್ಕೂಲ್ ಟೈಮ್ ಆಫ್ ದೆತ್ತನುಗ ಅಕ್ಲೆ ಕಂಡೀಷನ್ ಒಂಜಿ ಓ ಲಾಂಡ್ ಪಂಡ ಸ್ಕೂಲ್ ವೆರಿ ರೆಪ್ಯೂಟೆಡ್ ಸ್ಕೂಲ್ ಪೋಂತುಲ್ಲಿ ಬಟ್ ಅಕ್ಲು ರಿಸಲ್ಟ್ಸ್ ಪೂರ ಮೇಂಟೈನ್ ಮಾಡ್ಪೋಡು ಸೊ ಓಲಾಂಡ ಸ್ಕೂಲ್ ಸ್ಟಡೀಸ್ಗೆ ಪಿರಾವ್ ಬೂರಿ ಅಂದ ಎಂಕುಲು ಪರ್ಮಿಷನ್ ಕೊರ್ಪುಜ್ಜ ಅಂದ ಅಲ್ಪ ಬಂಡ ಅಲ್ಪ ಎಂಚ ಬಂಡ ಸ್ಕೂಲ್ ಪರ್ಮಿಷನ್ ಇಜ್ಜಿ ಅಂಡ ನಿಕ್ಲೆ ಸ್ಕೂಲ್ ಡೇ ದೆತ್ತೊನ್ ಲೆಕ್ಕ ಇಜ್ಜಿ ಸೊ ಫ್ರೈಡೇಸ್ ಪಪ್ಪ ಅವರು ಯುರೋಪ್ ಪೊಂಡು ಫುಲ್ ವಾರ ರಜೆ ಪುಂಡು ಸೊ ಬೊಕ್ಕ ಇತ್ತು ಎಂಕುಲು ಪೂರ ಎತ್ತುಲೆ ಎಂಕುಲು ಪೂರ ಎಲ್ಲಿ ಎತ್ತನಾಗ ಎಂಚ ಬಂಡ ಎಂಕುಲು ವೀಕೆಂಡ್ ಪೂರ ಒಂಜಿ 10 ಗಂಟೆ 15 ಗಂಟೆ ಲಕ್ಕತ್ತು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಇಜ್ಜಿ ಈ ಏಜ್ಡ್ ಇತ್ತ ಇಂಬೇನ್ ಎಂಚ ಪಂಡ ಸ್ಕೂಲ್ ವೀಕ್ ಡೇಸ್ ಫುಲ್ ಸ್ಕೂಲ್ ಆಂಡತ್ತೆ ವೀಕೆಂಡ್ಸ್ ಅವಳು ಫ್ರೈಡೇ ಅವರ ಸ್ಟಾರ್ಟ್ ಆಪುಂಡು ಅವರು ಥರ್ಸ್ಡೇನೆ ಆಪುಂಡು ವೀಕೆಂಡ್ ಆಯ್ಗೆ ಒಂಜಿ ಸಾಧಾರಣ 5 ಕಾಣೆಲ್ಲ ಕೊಡಾಪುಂಡು ಫುಲ್ ಲಕ್ಕದು ಪ್ರಿಪರೇಷನ್ ಮಲ್ತದು ಟ್ರ್ಯಾಕ್ ಸಾಧಾರಣ ಒಂಜಿ 7 ಗಂಟೆ ಅನಾಗ ಟ್ರ್ಯಾಕ್ ಹಿಡಿಪೊಡು ಅಂಕುಲು ಟ್ರ್ಯಾಕ್ ಆ ಟೈಮ್ ಎವ್ರಿ ಡೇ ಇತ್ತೆ ಫ್ರೈಡೇ ಸ್ಯಾಟರ್ಡೆ ಸಂಡೇ 3 ದಿವಸ ಅಲ್ಲ ಸೊ ವೀಕೆಂಡ್ಸ್ ಎಕ್ಸಾಕ್ಟ್ ಅಪೋಸಿಟ್ ಅಂಕಲ್ ಪೂರ ವೀಕೆಂಡ್ ಆರಾಮಟ ಲಕ್ಕ ನಕಲು ಆಯ್ಗ ವೀಕೆಂಡ್ ಜಾಸ್ತಿ ಹಾರ್ಡ್ ವರ್ಕ್ ಮಾಡ್ಬೋದು ಅಂಚೆ ಸೊ ಫುಲ್ ಹಾರ್ಡ್ ವರ್ಕ್ ಎಲ್ಲ ಡೆಡಿಕೇಶನ್ ವೆರಿ ಇಂಪಾರ್ಟೆಂಟ್ ಫಸ್ಟ್ ಬೊಕ್ಕ ಸ್ಕಿಲ್ ಎಲ್ಲ ಬೋರ್ಡು ಪಂಡ ಡ್ರೈವ್ ಇಂಚ ಗೊತ್ತು ಬಿಡತ್ತೆ ಅಂಚ ಸೊ ನನ್ನ ಮೈನ್ ಡ್ರೀಮ್ ಇಂಚ ಪಂಡ ಆಯ್ಗ ಏತ್ ಹೈ ಪೋಡು ಆಯ್ಗ ಫುಲ್ ಸಪೋರ್ಟ್ ಆಯ್ಗ ಇಂಚ ನಡ್ಪೇರು ಆಯ್ಗ ಡೆಡಿಕೇಶನ್ ಇತ್ತಂಡ ಈ ಏಜ್ ದೆನ್ ಎಂಕ್ಲು ಸಪೋರ್ಟ್ ಮಲ್ಪೋಡು ಆಪುಂಡು ಪಂಡ ಎಂಚ ನೋ ಮ್ಯಾಟರ್ ವಾಟ್ ನಂಚ ಎಂಚ ನಮ್ಮ ಸಪೋರ್ಟ್ ಮಲ್ಪೋಡು ಆಪುಂಡು ಸೊ ರಡ್ಡು ಜನ ಫುಲ್ ಹಾರ್ಡ್ ವರ್ಕಿಂಗ್ ಫುಲ್ ಸುಮಾರು ಇತ್ತಲ್ಲ ವೀಕ್ ಡೇಸ್ ಫುಲ್ ರಡ್ಡು ಜನ ಹಾರ್ಡ್ ವರ್ಕ್ ಮಲ್ತದ ಆಯ್ಗ ಸಪೋರ್ಟ್ ಮಲ್ತಂದಿಲ್ಲ ಇರೇಗ್ ಕಾರ್ ರೇಸ್ ಇಂಟ್ರೆಸ್ಟಾ
ಆ ಕಾರ್ ರೇಸ್ ಮಲ್ಪನ ಇಂಟ್ರೆಸ್ಟ್ ಇಜ್ಜಿ ಬಟ್ ಏನು ಫಾರ್ಮುಲಾ ಒನ್ ಪೂರ ದುಂಬು ತಿಂಚಿನ ಮಲ್ಲ ಫ್ಯಾನ್ ಯಾನೆ ಪ್ಲಸ್ ಏನು ಮೆಕ್ಲಾರೆನ್ ಫಾರ್ಮುಲಾ ಒನ್ ಟೀಮ್ ಬೇಲೆ ಮಲ್ತಂದೆ ಮುಲ್ಪತ್ತು UK 2008 ಬುಡ್ತು ಪೋಯ್ ಮುಲ್ಪದ ಇಂಡಿಯಾದ ಬುಡ್ತು UK ಪೋನಾಗ ಅಲ್ಪ ಎನ್ನ ಫಸ್ಟ್ ಜಾಬ್ ಮೆಕ್ಲಾರೆನ್ ಫಾರ್ಮುಲಾ ಒನ್ ಅಂಡ್ ಫಾರ್ಮುಲಾ ಒನ್ ಡಿವಿಷನ್ ಸೊ ಐಟ್ ಒಂತೆ ಫಾರ್ಮುಲಾ ಒನ್ ಟಚ್ ಮಸ್ತ್ ಕ್ಲೋಸ್ ಆದ ದಿಕ್ಕಂಡು ಬರೀ ಈರು ಪಣ್ಣ ಪೂದಾರ ಫುಲ್ ಲೂಯಿಸ್ ಹ್ಯಾಮಿಲ್ಟನ್ ಬರ್ತದ ಮೈಕೆಲ್ ಶೆಮೆಕ್ ಅಕ್ಲ ಪೂರ ಈತ ಮುಟ್ಟಡ ಈರೇ ತೇತ್ ಮುಟ್ಟ ತೋಂದಿಲ್ಲ ಆತೆ ಮುಟ್ಟಡ ತೂದೇನು ಫುಲ್ ಆಫೀಷಿಯಲ್ ಡ್ಯೂಟಿ ಬರೋ ಪೋನಾಗ ಮಾತ ರೇಸಸ್ ಫರ್ನಾಂಡೋ ಅಲೋನ್ಸೋ ಪತ್ತದು ಜೆನ್ಸನ್ ಬಂಟು ಪ್ರತಿ ಪೂರ ವೆರಿ ಅಪ್ ಕ್ಲೋಸ್ ತೂದ ಅಂಚ ಅವು ಎಂಚ ವರ್ಲ್ಡ್ ವರ್ಕ್ ಆಪುಂಡು ಅವು ಅಂತ ಐಡಿಯಾಸ್ ಪೂರ ಉಂಡು ಸೊ ಅಂಚ ಎಂಕ್ ಇಂಟ್ರೆಸ್ಟ್ ಜಾಸ್ತಿ ಅವ್ರದ್ದು ಡೈರೆಕ್ಟ್ ರೇಸಿಂಗ್ ಎಂಕದಾಲ ಇಂಟ್ರೆಸ್ಟ್ ಇಜ್ಜಿ ಬಟ್ ಆಯನ ಒಂದು ತೂತ್ ಪಂಡ ಆಗಿತ್ತೆ ಲೈಫ್ ಒಂಜಿ ಏಮ್ ಫಾರ್ಮುಲಾ ಒನ್ ರೇಸರ್ ಆವಡು ಅಂಚ ಎಂಕ್ಲೆ ಸಪೋರ್ಟ್ ಮಲ್ತಂದಿಲ್ಲ ಅರ್ನ ಡೆಡಿಕೇಶನ್ ಏತ್ ಇಂಪಾರ್ಟೆಂಟು ಆತ ಡೆಡಿಕೇಶನ್ ಪೇರೆಂಟ್ಸ್ನೆಲ್ಲ ಇಂಪಾರ್ಟೆಂಟ್ ದಾಯಪಂಡ ನಿಖಿಲ್ ಕಂಪ್ಲೀಟ್ ನಿಖಿಲ್ನ ಕಮಿಟ್ಮೆಂಟ್ ಸೈಡ್ ದಿದ್ದು ಯಾರಿಗೋಸ್ಕರ ತ್ಯಾಗ ಮಲ್ಪಡುತ್ತೆ ಅಂದ್ ಕರೆಕ್ಟ್ ಎಂಕ್ಲು ಇತ್ತೆ ದುಂಬು ಪೂರ ಎಂಚ ಬಂಡು ಒಂದು ರೇಸಿಂಗ್ ಪೂರ ಸ್ಟಾರ್ಟ್ ಮಾಡಲು ದುಂಬು ಎಂಕ್ಲು ಇತ್ತೆ ಈಕೊಡುಲ್ಲ ಸಾಧಾರಣ 2 ವರ್ಷಗರ ಊರು ಬರ್ಪುಣೆ ಬೊಕ್ಕ ಆಲ್ಮೋಸ್ಟ್ 2-3 ತಿಂಗಳು ಹಾಲಿಡೇ ಪೋಪುಣೆ ಒಲಾಂಡ್ ಅಂಚಿಂಚಿ ಯುರೋಪ್ ಸುಮಾರು ಹಾಲಿಡೇ ಡೆಸ್ಟಿನೇಷನ್ಸ್ ಬಂಡು ಅವು ಪೂರ ಮಲ್ತಂದಿತ್ತ ಇತ್ತೆ ರೇಸಿಂಗ್ ಸ್ಟಾರ್ಟ್ ಆಯ್ಬೋಕ ವೀಕೆಂಡ್ ಆಯ್ನ ಬಿಸಿ ಹೈಯೆಸ್ಟ್ ಬಿಸಿ ಆಯ್ತ ಅವ್ರ ಅಂಕಲ್ ಒಂಜಿ ಕರೆಕ್ಟ್ ಒಂಜಿ ಹಾಲಿಡೇ ಪೋಪುಣ ಒಂಜಿ ರಿಲ್ಯಾಕ್ಸಿಂಗ್ ಫ್ಯಾಮಿಲಿ ಟೈಮ್ ಅಂದಾಲೆ ಜಪಂಡ ಯೂಶಲಿ ರೇಸಿಂಗ್ ಟೈಮ್ ಯಾನ್ 2 ಜನ ಲಕ್ಕೊಂದು ರೇಸಿಂಗ್ ಪೋಪ ಟ್ರ್ಯಾಕ್ ಅನ್ನ ವೈಫ್ ಇಲ್ಲಲು ಒತ್ತಿ ಇಲ್ಲ ತಂಜಿನ ಬೇಲೆ ಮತ್ತೊಂದು ಅಂಚ ಬರ ಸೊ ಆಲ್ಮೋಸ್ಟ್ 3-4 ದಿವಸ ಅವ್ರ ಅಂಕ್ಲಿಗೆ ತೂವರೆಗೆ ತಿಕ್ಕುಜಿ ಸೊ ಆತ ಪೂರ ಪಂಡ ಫುಲ್ ಐತೆ ಲೈಫ್ ಡೆಡಿಕೇಟ್ ಆತುಂಡು ಹಾಲಿಡೇ ಕರೆಕ್ಟ್ ಆತ ಪೂರ ಈ ಸಲ 3 ವರ್ಷ ಆಯ್ಬೇಕು ಅಂಕಲು ವಾಪಸ್ ಇತ್ತೆ ಇಂಡಿಯಾ ಬರೋದಿಲ್ಲ ಪಂಡ ಮಗನ ಉಪನಯನ ಇತ್ತಂದು ಅಂಚ ಲಾಸ್ಟ್ ವರ್ಷನೇ ಆವಡಿತ್ತು ಕೊರೋನಾ ತರ ಆತಜಿ ಅಂಚ ಅದರ್ವೈಸ್ ಒಂಜಿ ಹಾಲಿಡೇಗ್ಲ ಕರೆಕ್ಟ್ ಪೋಪುನ ಟೈಮ್ ಇಜ್ಜಿ ಪಂಡ ಎವ್ರಿ ವೀಕೆಂಡ್ ರೇಸ್ ದ ಕಮಿಟ್ಮೆಂಟ್ ಇಪ್ಪುಂಡು ಅಂಚ ಸೊ ಆಯನ ಲೈಫ್ ಅತ್ತಂದು ಅಂಕ್ಲ ಲೈಫ್ ಅಂಚ ಎಕ್ಕೆ ಡೆಡಿಕೇಟ್ ಆತುಂದಿತ್ತೆ ಪೊಪ್ಪ ಪಾತೇರಿಯರು ಆಯ್ತಾ ಒಟ್ಟಿಗೂ ಅರ್ನ ಅಮ್ಮಲ್ಲ ಪಾತೇರ್ಪಾಗ ದಯಂದು ಪಂಡ ಇತ್ತೆ ಒಂತೆ ನಮ್ಮ ಸಬ್ಜೆಕ್ಟ್ ಚೇಂಜ್ ಮಲ್ಪಗ ಊರ್ದ ನೇಟಿವು ಫುಡ್ಡು ಅಮ್ಮದಾದ ಮಲ್ತು ಕೊರ್ಪೇರು ಕನಿಷ್ಕಗೆ ಮಾತಕ್ಕೇನ್ಗ ಅಮ್ಮನ ಪಾತೇರ್ಪಾಗ ಫಸ್ಟ್ ಕನಿಷ್ಕನ ಪೊಪ್ಪಗ ರೇಸಿಂಗ್ದ ಬಗ್ಗೆ ಐಡಿಯಾ ಇತ್ತು ಫಾರ್ಮುಲಾ 1 ಫಾಲೋ ಮಲ್ತೊಂದಿತ್ತೇರು ರೇಸ್ ಒಂದಿತ್ತೇರು ಮೆಕ್ಲಾರೆನ್ ಹಿಡಿದು ಮೈಕಲ್ ಶೂಮೇಕರ್ ಹಿಡಿದು ಮಾತಾರೆಲ್ಲ ಗೊತ್ತಿತ್ತು ಅಮ್ಮಗೆ ದಾದ ಗೊತ್ತಿತ್ತು ದಯಪಂಡ ಅಮ್ಮ ಕಾರ್ ರೇಸ್ ಟ್ರ್ಯಾಕ್ಗೆ ಗ್ಲೌಸ್ಗೆ ಒಂದು ಪೂರ ಗೊತ್ತಿತ್ತನ ಫಸ್ಟ್ ಆತ ಗೊತ್ತಿಜ್ಜಿ ಅಂಡ್ ಬಟ್ ಎನ್ನ ಮದ್ಮೆ ಬೊಕ್ಕ ಕುಮಾರ್ಗೆ ಇಂಟ್ರೆಸ್ಟ್ ಆತಿ ಫಾರ್ಮುಲಾ 1 ಸಾಕ್ಲೊಟ್ಟಿಗೆ ಯಾನ ಸೇರ್ತು ಚೂರ್ ಕಲ್ತೆ ಸೊ ಅಂಚೆ ಗೊತ್ತಾಂಡು ಬೊಕ್ಕ ಆಯ್ ರೇಸಿಂಗ್ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಪೂರ ಗೊತ್ತಾಂಡು ಎಂಕ್ಲ ಅಂದ ಐತೆ ಮಗೆ ರೇಸ್ ಪೋಪೇರು ಮಗನ ಕಮಿಟ್ಮೆಂಟ್ಸ್ ಪಂಡ ಬಲ್ಪುಡ್ದು ಸ್ಟಾರ್ಟ್ ಆಪುನ್ ಅರ್ಲಿ ಮಾರ್ನಿಂಗ್ ವೇಕ್ ಅಪ್ ಪುಡ್ದು ಸ್ಟಾರ್ಟ್ ಆಪುನ್ ದಾದ ಎಂಚಪುನ್ ಡೇ ಆಯ್ನು ರೇಸಿಂಗ್ ಡೇನ ಆಯ್ ಒಂಜಿ 5:30 ಗಂಟೆ ಲಕ್ಕದೊಂಜಿ ರೌಂಡ್ ಮೀತ್ ಬತ್ತದ ಫ್ರೆಶ್ ಆತ್ ಬೊಕ್ಕ ಟ್ರ್ಯಾಕ್ ಪೋತೊಂಜಿ ರೋಡ್ ಅಕ್ಲೆನ ಟೀಮ್ ತಕ್ಲಿಪ್ಪೇರು ಅಕ್ಲೆನ ಒಟ್ಟಿಗೆ ಒಂಜಿ ರೌಂಡ್ ಫುಲ್ ಟ್ರ್ಯಾಕ್ ವಾಕನ್ ಮಲ್ಪೇರು ಸೊ ಆ ದಿನ ಟ್ರ್ಯಾಕ್ ಎಂಚ ಡ್ರೈವ್ ಮಲ್ಪೋಡು ಎಂಚ ಅವು ಪೂರ ಪಾತಿರ್ತು ಬೊಕ್ಕೊಂಜಿ ರೌಂಡ್ ಬ್ರೇಕ್ಫಾಸ್ಟ್ ಮಲ್ತದ್ದು ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪುಂಡು ಸೊ ಪ್ರಾಕ್ಟೀಸ್ ದಿನ ಅಂಡ ಫುಲ್ ಡೇ ಪ್ರಾಕ್ಟೀಸ್ ಮಲ್ಪೇರು ರೇಸ್ ಅಂಡ ಅಕ್ಲೆನ ಬೇತೆ ಸೆಷನ್ಸ್ ಉಂಡು ಐನ್ ಮಲ್ತು ಎಂಡ್ ಮುಟ್ಟ ಒಂಜಿ 4-4:15 ಮುಟ್ಟ ಮಲ್ಪೇರು ಬೇಕ ಪೂರ ಫಿನಿಶ್ ಮಲ್ತದೆ ಹೆಲ್ಮೆಟ್ ಪೂರ ಕ್ಲೀನ್ ಮಲ್ತದು ರೂಮಿಗೆ ಬರ್ಪೆ ಚೂರ್ ಪೋತು ರಿಲ್ಯಾಕ್ಸ್ ಮಲ್ಪೆ ಕೂಡ ನೆಕ್ಸ್ಟ್ ಡೇ ಸೇಮ್ ಅಮ್ಮ ಪಾತೇರಿ ಬ್ರೇಕ್ಫಾಸ್ಟ್ ದ ಫಂಡೇರು ಫುಡ್ಡು ದಾಲ ಪಂಚೇರು ದಾದಾದ ಕೊರ್ಪೇರು ದಾದಾದ ಮಲ್ತು ಕೊರ್ಪೇರು ಕೇನ್ಗ ಆಯ್ತು ಕನಿಷ್ಕ ಕನಿಷ್ಕ ಇರೇ ಮ್ಯಾಕ್ಸಿಮಮ್ ಸಪೋರ್ಟು ಏರ್ನ ಪಪ್ಪನ ಅಮ್ಮನ Eradla maximum support show mampuera. ಪಪ್ಪ ಎಂಚ ಸಪೋರ್ಟ್ ಮಲ್ಪೇರು Papa yanno to race pura get on pera and pura hojpo pera yancha drive mamprega and the mechanic mampuera sometimes cart like a fix mampuera and the rain month naga pura set up of car change mampodu la tires change mampodu pura papa mampuera mechanic mampunaga ಈರ್ ಮಲ್ಪೋರ ಮೆಕ್ಯಾನಿಕ್ ಎಂಕ ಗೊತ್ತುಂಡು ಎಂಚ some things mampuರಾಗ ಎಂಕ like tires ಗೆಪ್ರ ಗೊತ್ತುಂಡು and ಪಾಜ್ರಾಗ and ಟೈರ್ ದೇಪರೆ ಪಾಡ್ರೆ ಪೂರ ಗೊತ್ತುಂಡು ಅಂದ ಅಮ್ಮ ಎಂಚ ಸಪೋರ್ಟ್ ಮಲ್ಪು ಅಮ್ಮ work mampuera ಸುಮಾರು hard work mampuera and money earn mampuera and ಎಲ್ಲ ತಿಪ್ನಾಗ ಪೂರ food morning cook mampuera
ಮಾರ್ನಿಂಗ್ ಕುಕ್ ಮಲ್ಪೇರು ಅದೇ ಈರೆಗ್ ಅಮ್ಮ ಒವು ಕುಕ್ ಮಲ್ತ್ಕೊರಂಡ ಖುಷಿ ಆಪುಂಡು ಅಮ್ಮ ಸಜ್ಜಿಗೆ ಮಂಪನಾಗ ಖುಷಿ ಆಪುನು ಮಾರ್ನಿಂಗ್ ಇರೇ ಸಜ್ಜಿಗೆ ಫೇವರೇಟ್ ರೈಸ್ ಪೋನಾಗ ಮಾರ್ನಿಂಗ್ ಫೇವ್ರೆಟ್ ಓ ಫೇವರೇಟ್ ಸಜ್ಜಿಗೆ ರೇಸರ್ ದುಂಬು ಪೋನಾಗ ಸಜ್ಜಿಗೆ ತಿನ್ಪಾರ ಜೋರ್ ಪನ್ಲೆ ಎಂಕಲ್ ನಕ್ಲೆ ಸುಮಾರು ಜನಕ್ಕೆ ಸಜ್ಜಿಗೆ ಆಪುಜಿ ಪನ್ಲೆ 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 ಎಂಚಿನ ರೇಸರ್ದು ದುಂಬು ಈರು ಓ ಫುಡ್ ತಿನ್ಪುನು ರೈಸ್ ದುಂಬು ಏನ್ ಸಜ್ಜಿಗೆ ತಿಂಪ ಸಜ್ಜಿಗೆ ದಾದ ಮತ್ತೆ ಎಂಚಿನ ಸಜ್ಜಿಗೆ ಮಾತ್ರ ಸಜ್ಜಿಗೆ ಮಾತ್ರ ಆಯ್ತು ಅಲ್ಲಿ ಟೊಮಾಟೋಸ್ ಅಂಡ್ ಪೂರ ವೆಜಿಟೇಬಲ್ಸ್ ಇಪ್ಪುನು ಎಂಕ ಎನರ್ಜಿ ಕೊರ್ರಾಗ ಸಜ್ಜಿಗೆ ವೆಜಿಟೇಬಲ್ಸ್ ಇಪ್ಪುಂಡು ಅಂತ ಓಕೆ ಸಜ್ಜಿಗೆ ಬುಡ್ದು ಸಜ್ಜಿಗೆ ಬೇತದಾದ ಫೇವರೇಟ್ ಇಲ್ಲಟ ಎಂಕ ಗೋಲಿ ಬಜ್ಜೆ ಫೇವ್ರೆಟ್ ವಾವ್ ಹಾ ಓ ಫೇವರೇಟ್ ಬಾಬಾ ಗೋಲಿ ಬಜ್ಜೆ ಏರ್ ಮಲ್ಪುನು ಅಮ್ಮ ಮಂಪನಾಗ ಫೇವ್ರೆಟ್ ಏರ್ ನೇಟಿವ್ ಬಾಪರತೆ ಇದೆ ಗುರಾಯನ್ ಕೆರೆ ಪುಂಜಾಲ್ ಕಟ್ಟೆ ಕಾಸರಗೋಡು ಬರ್ಪರತೆ ಮೂಲ ಬತ್ತಲ್ಲಿ ಇರ್ದಾದ ಮಲ್ಪೋರು ರೈಸ್ ಮಂಪರ ಮೂಲ ಬದಾದ ಫೇವರೇಟ್ ಇರ್ನ ಏನು ಫೇವ್ರೆಟ್ ಮೂರು ಚಪಾತಿ ಇಲ್ಲ ಪನೀರ್ ಕರಿ ಏನು ಫೇವ್ರೆಟ್ ಮೂಲ ಬತ್ತನ್ ಗೋಳಿ ಬಜೆ ಅಪ್ಪುಜಿ ಗೋಲಿ ಬಜ್ಜೆ ಎಲ್ಲ ಆಪುನು ಬಟ್ ಚಪಾತಿ ಐತಲ್ಲ ಫೇವ್ರೆಟ್ ಓಕೆ ವಡೆಲ್ಲ ವಡೆಲ ಫೇವರೇಟ್ ಬ್ರೇಕ್ಫಾಸ್ಟ್ ಓಕೆ ಐತೆ ಇರ್ ನೇಟಿವ್ ಬತ್ತರಂಡ ನೇಟಿವ್ ಇಷ್ಟ ಆಪುಂಡ ಯುಕೆ ಇಷ್ಟ ಆಪುಂಡ ನೇಟಿವ್ to ಸ್ವಲ್ಪ ಫುಡ್ ಎಡ್ಡ ಉಂಡು ಅಲ್ಪ ಅಲ್ಪ ದಾಯ್ದ ಫುಡ್ ಬಂಡ ದಾದ ಆಪುಂಡ ಅಲ್ಪ ಪೂರ ಪಾಸ್ತಾ ಅಂಡ್ ಪಿಜ್ಜಾ ಮಂಪನಾಗ ಪಾಸ್ತಾ ಪಿಜ್ಜಾ ಅವೇನೆ and then ಮೂಲು ಪ್ರಾಪರ್ ಇಂಡಿಯನ್ ಫುಡ್ ಎಡ್ಡ ಆಪುನು ಇರಗ ಇಂಡಿಯನ್ ಫುಡ್ ಎಡ್ಡೆ ಆಪು and ಖಾರ ಫುಡ್ ಖಾರ ಎತ್ನಾಗ ಮುಲ್ಪ ಪೂರ ಪನ್ಪೇರು ಪಿಜ್ಜಾ ಎಡ್ಡೆ ಉಂಡು ಮುಲ್ಪದಕ್ಲು ಪೂರ ಪನ್ಪೇರು ಪಿಜ್ಜಾ ತಿನ್ಕ ಪಿಜ್ಜಾ ಎಡ್ಡೆ ಉಂಡು ಪಾಸ್ತಾ ತಿನ್ಕ ಪಾಸ್ತಾ ಎಡ್ಡೆ ಉಂಡು ಗೋಲಿ ಬಜ್ಜೆ ಸೈಡ್ ದಿದ್ದು ಸಜ್ಜಿಗೆ ಸೈಡ್ ದಿಪ್ಪೇರು ಇರೇ ಗೋಲಿ ಬಜ್ಜೆ ಸಜ್ಜಿಗೆ ಇಷ್ಟತೆ and ಇಂದು ನಮ್ಮೂರದ ಹುಡುಗೆ ಕನಿಷ್ಕನ ಪಾತ್ರ ಸಜ್ಜಿಗೆ ಮಲ್ತು ಕೊರ್ಪನಾರ ಒಳ್ಳೆ ರೊಟ್ಟಿಗೂ ರೇಸ್ದ ದಿನ ದಾದ ಮಲ್ತು ಕೊರ್ಪಾರ ದಯಪಂಡ ಇತ್ತ ಯಾರು ಬಣ್ಣ ಪಾತ್ರ ಹೆಂಗೆ ಭಾರಿ ಇಷ್ಟ ದಯಪಂಡ ಸಜ್ಜಿಗೆ ಅಂದ ಪಂಡಿ ಕೂಡಲೇ ಯಾಕೆ ಉರುಟು ಕಾಂಕ್ರೀಟ್ ಬೇತೆ ಬೇತೆ ಪನ್ಪೇರು ಆಂಡ ಸಜ್ಜಿಗೆನ ಮಲ್ಪಲೆಗ ಮಲ್ಪೋಲಿ ಆರೆ ಕೊಂಚ ಎನರ್ಜಿ ಫುಡ್ ಆದ ಸಜ್ಜಿಗೆನ ಕೊರ್ಪರಂದು ಪಂಡ ಎಂಚಿನ ಮಲ್ಪೋರು ಎಂಚ ಮಲ್ಪೋರು ದಾದ ರೆಸಿಪಿ ಆಯ್ತಾ ಬೊಕ್ಕ ಏತ್ ಇಂಪಾರ್ಟೆಂಟ್ ಫುಡ್ ಒಂದು ಒರಿ ರೇಸರ್ಗೆ ಫುಡ್ ಏತ್ ಇಂಪಾರ್ಟೆಂಟ್ ಒಂದು ಅವನ್ ಸಜ್ಜಿಗೆ ಆಯ್ಗ ಓರ ಮಲ್ತ್ ಕೊರ್ನಾಗ ಆಯ್ನ ದಿನ ಬಾರಿ ಎಡ್ಡಂಡ್ ಸೊ ಅವ್ವಾಯ್ ಬುಕ್ ಆಯ್ಗ ಒಂಜಿ ಖುಷಿ ಸಜ್ಜಿಗೆ ತಿಂದು ರೇಸ್ ಮಲ್ತಂಡ ಯಾನ್ ಗಟ್ಟಿ ಡುಪಿದಾಟ್ ಮಲ್ತೊಂದುಲ್ಲೆ ಅಂತ ಸೊ ಆಯ್ತವ್ರೆ ಆಯ್ನ ಒಂಜಿ ಮನಸ್ಸಿಗ್ಲ ನೆಮ್ಮ ಖುಷಿ ಆಪುಂಡು ಬಂಜಿಗ್ಲ ಎಡ್ಡೆ ಹೆಲ್ತ್ಗ್ಲ ಎಡ್ಡೆ ಅಂಚ ಪೂರ ವೆಜಿಟೇಬಲ್ಸ್ ಪೂರ ಪಾಡ್ದು ಬೀನ್ಸ್ ಕ್ಯಾರೆಟ್ ಅವು ಪೂರ ಪಾಡ್ದು ಟೊಮ್ಯಾಟೊ ಪೂರ ಪಾಡ್ದು ಒಂಜಿ ಮಲ್ತು ಕೊರ್ಪೆ ಆಯ್ಗ ಬಿಸಿ ಬಿಸಿ ಹಾಟ್ ಬಾಕ್ಸ್ ಪಾರ್ದುಕೊಂಡ ಆಯ್ನ ಪೂರ ಕೆಲಸ ಆಯ್ಬೇಕ ತಿನ್ಪಿ ಅವತ್ತು ಖುಷಿಡು ರೇಸ್ ಮಲ್ಪಿ ಸೊ ಆಯ್ಗ ಅವು ಒಂಜಿ ಇಷ್ಟ ಆಯ್ತವ್ರ ಅಂದ ಸಜ್ಜಿಗೆ ತಿಂತಾಯಿ ಸ್ಟಾರ್ಟ್ ಮಲ್ಪನ ದಾದ ಬೋರ್ಡು ಕೇಟ ಸಜ್ಜಿಗೆ ಮನ್ಪಿ ಬ್ರೇಕ್ಫಾಸ್ಟ್ ಅಂದ ರೇಸ್ ಪೋನಾಗ ಅಪ್ಪ ಕಾಯನ ಡಯಟ್ ಅಂದ್ ಆಯ್ ಸ್ಪೋರ್ಟ್ಸ್ ಮ್ಯಾನ್ ಅತ್ತ ಸೊ ಟ್ರ್ಯಾಕ್ ಸುಮಾರ್ ಪುರ್ತಿಪ್ಪಿ ಆಯ್ನ ಫುಲ್ ಡೇ ಸುಮಾರ್ ಬಿಸಿ ಇಪ್ಪುಂಡು ಸೊ ಆಯ್ತರ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಪೂರ ಅನಾತ್ ಕೊರ್ಪು ಅನಾತ್ ಪ್ರೋಟೀನ್ ಲ ಕೊರಡು ವೆಜಿಟೇರಿಯನ್ಸ್ ಅತ್ತೆ ಸೊ ಅನಾತ್ ಬೇಳೆ ಒಂದೊಂದು ಪನ್ನೀರ್ ಅವು ಪೂರ ಕೊರ್ಪು ತರಕಾರಿ ಸುಮಾರ್ ತಿನ್ಪಿ ಅವೇ ಅನಾತ್ ಬ್ಯಾಲೆನ್ಸ್ ಡಯಟ್ ದೀಪುನೆ ಅನಾತ್ ಜಂಕ್ ಫುಡ್ ಪೂರ ಕಮ್ಮಿ ಮಲ್ತದ ಇಂಚಿತ್ನ ಹೆಲ್ತಿ ಎಂಕ್ಲಿನೋ ಇಲ್ಲದ ಫುಡ್ ಇಡ್ಲಿ ದೋಸೆ ಎಂಕ್ಲೇನೋ ರೈಸ್ ಪಲ್ಯ ತಂಬುಳಿ ಅಂಚಿತ್ ಮರ ಜಾಸ್ತಿ ಕೊರ್ಪೆ ಯಾನ ಸ್ಕೂಲ್ ಪೋನಾಗ ಸ್ಕೂಲ್ ತಿನ್ಪೆ ಬಕ್ ಇಲ್ಲೊಲ್ಲು ಎಂಕ್ಲು ಮ್ಯಾನೇಜ್ ಮಲ್ಪು ಎಂಚಾಂಡಲ ಆನ ಡಯಟ್ನ ಆರ್ನ ಫೇವರೇಟ್ ಗೋಲಿ ಬಜ್ಜೆ ಬಂಡೇರು ಏತ್ ದಿನ ಕೂರ ಮಲ್ಪೋರು ಆತ ಮಲ್ಪೆರ ಅಪ್ಪುಜಿ ತಿಂಗಳಿಗೆ ಓರ 2 ಸರ್ತಿ ಮಲ್ಪೆ ಆಗ ಆಸೆ ಅನ್ನಗ ಪನ್ಪೆ ಗೋಲಿ ಬಜ್ಜಿ ತಿನ್ನೋಡು ಅಪ್ಪಗ ಮಲ್ತ್ ಕೊರ್ಪೆ ಆಗ ಅಂದ್ ಊರು ಬಂದಾಗ ಎರಡಕ್ಕೆ ಮಾತಾಡಲ್ಲ ಏರು ದಾದ ಬೋಡು ಕೆಂಡಲ ಗೋಲಿ ಬಜ್ಜೆ ಪನ್ಪೆ ಸೊ ಮುಲ್ಪ ಹೋಟೆಲ್ ಒಡೆಗ ಹಣ ಪೋದು ಒಂದೊಂದು ತಿಂದು ಬರ್ಪಿ
ಎಂಕ್ಲೆಗ್ಲ ಗೊತ್ತಾನೆ ಎಂಗ್ಲ ಸ್ಟುಡಿಯೋಗೆ ಬತ್ತಿತ್ತೀರಿಗೆ ಎಂಗ್ಲ ಸ್ಟುಡಿಯೋ ಬತ್ತಿನ ಪಕ್ಕಲ ಅರೆ ಗೋಲಿ ಬಜೆ ದೆತ್ ಕೊರಿಯರ್ ಪಂಡದು ಅರೆ ಬಾರಿ ಖುಷಿ ಆತಿರ ಅಂತ ಪಂಡ ಎಂಗ್ಲ ಸ್ಟುಡಿಯೋದಾಗ್ಲ ಬಂದಿತ್ತೀರ ಪಂಡ ಎಂಗ್ಲ ಆಫೀಸ್ದಾಗ್ಲ ಬರಪಂಡಿರ ಅರೆ ಗೋಲಿ ಬಜೆ ದೆತ್ ಕೊರಿಯ ಅಂಚ ಬಾರಿ ಖುಷಿ ಅಂಡ್ ಖುಷಿ ಆಯ್ರು ಕಾನಿಷ್ಕ ಅಂದ ಯಾನ್ ಪೋತಿಜಂಡು ಬಟ್ ಹೆಂಗ್ ಪಂಡೇರು ಗೋಲಿ ಬಜೆ ತಿಕ್ಕೊಂಡು ಬಾರಿ ಎಡ್ಡೆ ತಿಂಡಿಗೆ ಬಾರಿ ಖುಷಿ ಅಂಡಿಗೆ ಪಪ್ಪ ಒಂಜಿ ತಿಂದೇರಿಗೆ ಆಯ್ತು ಸೊ ಆರಿಗೆ ಒಂಜಿ ಕಮ್ಮಿ ಅಂಡಿಗೆ ಗೋಲಿ ಬಜೆ ಬಟ್ ಇಜಿ ಖುಷಿ ಅಂಡ ಈಗ ಅಂದ್ ಜೋಕೆ ಪಾಟ್ ಒಂಜಿ ದಾದ ಪಂಡ ಅಮ್ಮ ಅಂದ್ ಪನ್ಪು ನಾವು ಇತ್ತಾರ ಮಲ್ಲ ರೇಸರ ಒಂದುಲ್ಲೇರು ಈರೇನ ಒಂಜಿ ತ್ಯಾಗ ಕಂಪ್ಲೀಟ್ ಇರು ಮಗಕ್ಕೋಸ್ಕರ ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲ ಎಂಚ ಇರ್ನ ಡೈಲಿ ರೊಟೀನ್ ವರ್ಕ್ ಮಗಕ್ಕೋಸ್ಕರ ದಾದ ಮಾತೆಪ್ಪು ಐ ಮೀನ್ ಸ್ಟಡೀಸ್ಲ ರೇಸ್ಲ ರಡ್ಲ ಮ್ಯಾನೇಜ್ ಮಲ್ಪಡ್ತುಲೆ ಅದಕ್ಕೋಸ್ಕರ I mean, Monday to Friday, I am school ippundo yan work malpe, yan senior developer, London work maltondulle. So Monday to Friday enklen abbe popundu, enna kelasa ayana school panta. Boka weekend akleno packing ittu pattadu food arrangements pura yane prepare malpuna. So aklega a weekend ga dade podu, pura ready maltadipe. Aklega raise ga boditno items, clothes pattadu pura. Aklega a tension iji, avu pura enno responsibility. So avu pura yan ready maltadu, pack maltadu, gaadi paartukonda. Aklu tires, engines pura aklu malper, Kumar malper, ready. So avu enno responsibility. So weekend akleg yan anchi side aklen kadpudi bukka enno illada kelasa enno management yan malpuna. So ancha balance maltondu kuda Sunday vapas banaga aklu banaga late apundu bayaga. So akle dinner pura ready maltadu susta tippundate. So pura ready maltadu di tippe. But per vanas malper jepper janla. So Monday to Friday same enklena routine. Kuda Saturday I repeat. So ancha manage maltondu reddu jana share maltu responsibility share maltadu manage malpo. Garden, tota, ground. Tota pura trees hoota. England pura coconut tree la banana plant la pura hickory. So mulu etnaga au pura yanku hodu and mango to plant la pura. Mulpa iru olpa totag popare. Poni pura totag mulu. And mulu pura explore rampua because mulu tota malo and pura house sit where Full suttar. and Avulu you kid. alpa garden to some trees iddi atamallo iddi and the trees iddi alpa just a ground matra grass matra epunu ಇರಗೆ ಇಂಡಿಯಾದ ರೇಸಿಂಗ್ ಇಂಡಿಯಾದ ರೇಸರ್ಸ್ ಇಂಡಿಯಾದ ಡ್ರೈವರ್ಸ್ ಗೊತ್ತುಂಡ ಓದುದಾರೆ ಪುರ and ಇಂಡಿಯನ್ ಡ್ರೈವರ್ಸ್ ಪುರ in Karun Chandok and the Formula 2 to J Handara Vula and ರೇಸ್ ತೂತಾರೆ watch mampo ಇರಗೆ ನೇಟಿವ್ ಬತ್ತಿಪ್ನ ಪಗ ಇರ್ ಫೇವರಿಟ್ ಪ್ಲೇಸ್ ಒಡಗಲ್ಲ ಪೋಪರೆ Ayank Mangalore to city center yanno favorite place sumar modern and England atamallo iddi Elio Matra city center ಇಂಗ್ಲೆಂಡ್ ಮಲ್ಲ ಮಾಲಿಜ್ಜ mallo undi but mulpata atamallo iddi because mulu England country atamallo iddi so at mallo eppuri ತಲೆ ಇಂಗ್ಲೆಂಡ್ ಬೈದಿನ ಇಂಗ್ಲೆಂಡೇ ಓದು ನಂಚಿತ್ನ ಹುಡುಗಾಗ್ಲ ನಮ್ಮೂರ್ದ ಸಿಟಿ ಸೆಂಟರ್ ಮಾಲ್ ಭಾರಿ ಇಷ್ಟ ಆತನು ನಮ್ಮೂರ್ದ ಸಿಟಿ ಸೆಂಟರ್ ಮಾಲ್ ಡಿಪ್ ನಂಚಿತ್ನ ಶಾಪಿಂಗ್ ಕಾಂಪ್ಲೆಕ್ಸ್ ಸಿಟಿ ಸೆಂಟರ್ ಮಾಲ್ ಐಟ್ ನಡತೊಂದು ಪಾರ ಭಾರಿ ಇಷ್ಟ ಐತೊಟ್ಟಿಗೂ ನಮ್ಮ ಊರ್ದ ತೋಟ ನಮ್ಮ ಊರ್ದ ಮರ ನೆರಳು ಹಿಡ್ದು ಬುಕ್ಕದ ಪೆಲಕಾಯಿ ಗುಜ್ಜೆ ಕುಕ್ಕು ಮಾತ ಇಷ್ಟ ಶಾಪಿಂಗ್ ಕಾಂಪ್ಲೆಕ್ಸ್ ಅಂತ ಪಂಡ್ಯಾರ ಅದು ನಿಖಲ್ ಊರು ಬತ್ತಂಡ ಆರಿನ ಓಡೆ ಮೊದಲೇ ತಪ್ಪರ ಆನ ಡಿಮ್ಯಾಂಡ್ ದಾದೆ ಪುಂಡು ಊರು ಬತ್ತಿ ಕೂಡ್ಲೆ ಫಸ್ಟ್ ಆಗ ಅಜ್ಜಿ ಇಲ್ಲಾಗ ಬರೋಡು ಅಮ್ಮಮ್ಮ ನಡೆಗೆ ಪೋಡು ಅಮ್ಮಮ್ಮ ಎನ್ನ ಅಮ್ಮನ ಇಲ್ಲಾಗ ಸೊ ಅಲ್ಪ ನಾಯಿ ಪುಚ್ಚೆ ಪೊರುಂಡು ಸೊ ಪೂರ ಇಷ್ಟ ಆಗ ಸೊ ಅಲ್ಪ ಪೂರ ಸುತ್ತಿ ಬೊಕ್ಕ ಹೋಟೆಲ್ ಪೋಡು ಸೊ ತಿನ್ನೋಡ ಆಗ ಒಂಜಿ ರೌಂಡ್ ಅವ್ ಪೂರ ಮಲ್ತಿ ಬೊಕ್ಕ ಲಾಸ್ಟ್ಗೆ ಶಾಪಿಂಗ್ ಪನ್ಪೆ ಕುಡ್ಲಾಗ ಪೋಪು ಕುಡ್ಲ ಪೋತ ಅಲ್ಪಲ ಒಂಜಿ ರೌಂಡ್ ಹೋಟೆಲ್ ಪೂರ ತಿರುಗಿರಗೊಂಡು ಒಕ್ಕ ಒಂಜಿ ಶಾಪಿಂಗ್ ಸೆಂಟರ್ ಪೋಂಡ ಅಪ್ಪಣ ಆಯ ಪಂಡಿ ಲಕ್ಕ ಇಂಗ್ಲೆಂಡ್ ಉಂಡು ಶಾಪಿಂಗ್ ಸೆಂಟರ್ಸ್ ಮಲ್ಲೊಂದು ಬೋರ್ಡ್ ಪಂಡ ಲಂಡನ್ ಪೋಡು ಎಂಕ್ಲಿಪ್ಪನ ಅಲ್ಪ ಪೂರ ಸುಮಾರು ಮಲ್ಲೊಂದು ಆವ್ರೇಜ್ ಸೈಜ್ ಉಂಡು ಅಂಚಾಯಿಗೆ ಮುಲ್ಪ ತಿರುಗಿರ ಗೆಡ್ಡೆ ಹಾಪುಂಡು ಜಾಗೆ ಸುಮಾರುಂಡು ಶಾಪ್ ಸುಮಾರುಂಡು ಅಲ್ಪ ಅಲ್ಪ ಸೋಡಾ ಶರ್ಬತ್ ತಿಕ್ಕೊಂಡು ಜ್ಯೂಸ್ ತಿಕ್ಕೊಂಡು ಅವು ಅಲ್ಪ ಪೂರ ತಿಕ್ಕುಜಿ ಅಂಚ ಆಗ ಅವು ಒಂಜಿ ಇಷ್ಟ ಇಜ್ಜಂಡ ಶಾಪಿಂಗ್ ಇಷ್ಟ ಜಾಗ ಆತ್ ಬಟ್ ಇಂಚ ತಿರುಗಿರ ಪೋನಾಗ ದಾದಂಡ ತಿಕ್ಕೊಂಡತ್ತೆ ಅಂಚ ಪೋಪೆ ಬರ್ಪೆ
ಅಂಚೆ ಸಿಟಿ ಸೆಂಟರ್ ಇಷ್ಟ ಈ ಸರ್ತಿ. ಭಕ್ತಿ ಇಂದು ಒಂಜಿ ಭಕ್ತಿ ದೈವ ದೇವರು ಆ ಭಕ್ತಿ ಬಹಳ ನಮ್ಮ ಊರೊಂದು ಮಂಡಿಗಳು ನಮ್ಮ ಭಕ್ತಿ ದೈವ ದೇವರು ಆರಾಧನೆ ಮಲ್ಪರ ಆಯನ ಉಪನಯನ ಆತಂಡ್ ಈ ಸರ್ತಿ ಸೊ ಸುರು ಮಲ್ಪೊಡು ಚೂರು ಎಂಕ್ಲು ಲಂಡನ್ ಅನಾಥ ಟ್ರೈ ಮಲ್ಪು ಆಗ ಪಂತ ಕೊರ್ರಾಗ ಪೂರ ಪಂಡ ಎಂಕ್ಲೆರ್ ದೇವರ ಪೂರ ದೀತ ಸೊ ಆಗ ಪನ್ಪು ಫೆಸ್ಟಿವಲ್ಸ್ ಬನ್ನಾಗ ದೀಪಾವಳಿ ಅವು ಪೂರ ಮಲ್ಪು ಸುಮಾರು ಎಂಕ್ಲೆನು ಊರ್ದು ಫ್ರೆಂಡ್ಸ್ ಉಳ್ಳೇರು ಸೊ ಇಲ್ಲಗ ಪೂರ ಪೋತು ಫುಲ್ ಸೆಲೆಬ್ರೇಟ್ ಪೂರ ಮಲ್ಪು ಸೊ ಅನಾಥ ಆಗ ತೋಚ್ಪೋತ್ ಕೊರ್ತಾ ಬಟ್ ಅವೇ ಪನೋಂದಿ ಪುಡಾಪುಂಡು ಚೂರು ದೂರಡಿಪುಣತ್ತೆ ಬಾಬಾ ಇರ್ನ ಫೇವರಿಟ್ ಫೆಸ್ಟಿವಲ್ ಮುಲ್ಪದ ಫೆಸ್ಟಿವಲ್ ಏನು ಫೇವ್ರೆಟ್ ದಿವಾಲಿ ಸುಮಾರು ಫೈರ್ ವರ್ಕ್ಸ್ ಇಷ್ಟ ಅಂದ ಪಟಾಕಿ ಇಷ್ಟ ಪಟಾಕಿ ಇಷ್ಟ ಇತ್ತೆ ಒಂಜಿ ಸಬ್ಜೆಕ್ಟ್ ಬಾಬಾ ಈರ್ ಫುಲ್ ಲೈಸೆನ್ಸ್ಡ್ ಡ್ರೈವರ್ ಮುಲ್ಪ ಕೆಲವು ಪೋಪ ಹೆಲ್ಮೆಟ್ ಇಜ್ಜಿ ಗಾಡಿಡ್ ಇನ್ಸೂರೆನ್ಸ್ ಇಜ್ಜಿ ಲೈಸೆನ್ಸ್ ಇಜ್ಜಿ ಒಟ್ರಾಸಿ ಪೋಪೆರು ಆಕ್ಸಿಡೆಂಟ್ ಪೂರ ಆಪುಂಡು ಅಕ್ಕಲೆಗ್ ಈರೊಂಜಿ ಪನ್ಲೆ 16 ವರ್ಷ ಇರೆಗೆ ಮಲ್ಲೆ ಇಜ್ಜಿ ಪನ್ಲೆ ಅಡ್ವೈಸ್ corner the fast small fast poetry because then the crash happen slow month break apart then corner inside the port and then sumar edda happen fast happen but dangerous lapuri ಒಂದು ಬೋರ್ಡ್ ಪನ್ಪ ಏನಿದೆ ಪಂಡ ಮಸ್ತ್ ಆಕ್ಸಿಡೆಂಟ್ಸ್ ಅವೊಂದುಂಡು ಈ ರೇಟ ಒಂಜಿ ಬಾಕಿ ಉಂಡು ಫೇವ್ರೆಟ್ ಜ್ಯೂಸು ನಮ್ಮ ಊರ್ದ ಅಲ್ತ ಬಿಡ್ಚಿ ಕರ್ಬು ಜ್ಯೂಸ್ ಎನ್ನೋ ಫೇವ್ರೆಟ್ ಕರ್ಬು ಜ್ಯೂಸು ಸಜ್ಜಿಗೆ ಗೋಲಿ ಬಜೆ ಕಂಪ್ಲೀಟ್ ನೇಟಿವ್ ಇರೆಗ್ ಪೂಜೆ ಉಪನಯನ ಅಂಡೆ ನೆಕ್ಸ್ಟ್ ನನ್ನ ದಾದ ಮಲ್ಪೋರ್ ಜಪ ಮಂಪುವೆ and shower ಮಂತದ ಜಪ ಮಂಪುವೆ every day and ಒಂಜಿ ಆಡ್ ಆನ್ ಇರೆಗ್ ಈ ಪ್ರಾಕ್ಟೀಸ್ ಸ್ಟಡೀಸ್ ಜಪ ಅತೆ and ಒಂಜಿ ಆಡ್ ಆನ್ ಆಡ್ ಆತನ ಏನು ಸ್ಕೂಲ್ ಬಂದಾಗ ಸುಮಾರು ಟೈಮ್ ಬೇಕುರಿ ಸೊ ಶವರ್ ಮಂತದ ಸ್ಟ್ರೇಟ್ ಅವೇ ಜಪ ಮಂಪೋದು ದೆನ್ ರಿಲ್ಯಾಕ್ಸ್ ಮಂಪೊಲಿ ಇಂಗ್ಲೆಂಡ್ ಇಜ್ಜಿ ಅಂಡ ನಮ್ಮ ಆರಾಧ್ಯ ದೈವ ದೇವರನ್ನ ಆರಾಧನೆ ಮಲ್ಪನ ಜಿತ್ನ ಊರು ಕನಿಷ್ಕಲ್ಲ ಭೂತಕೋಲ ಬಂಡ ಬಾರಿಷ್ಟ ಭೂತಕೋಲ ಮಿನ್ ತೂತಾರೆ ಬಾಬಾ and ಏನು ಒಂಜಿ ವೀಕ್ ಗೋತ ಅನಂತಪುರ ಪೋತ ಹೂತ ಪೂರ ಡ್ರೆಸ್ ಮಂತನ ಡಾನ್ಸ್ ಮಂಪುನ ಪೂರ ಹೂತ ರೀಸೆಂಟ್ ಇರ್ತು ಇನ್ನ ಮೂವಿಯು ಏನು ಕಾಂತಾರ ಹೂತ ಎಂಚುಂಡು ಎಡ್ಡ ಉಂಡು ಸುಮಾರು ಆಕ್ಷನ್ ಉಂಡು ಅಂದ ಭೂತಕೋಲ ಸುಮಾರು ರಿಯಲ್ ಲೈಫ್ ಲಕ್ಕ ಉಂಡು ಅಂದ ಎಂಚು ಓಲು ತುಯಿನಿ ಇಂಗ್ಲೆಂಡ್ ಹೂತ ವಾ ಲ್ಯಾಂಗ್ವೇಜ್ ತುಳುಟ ಕನ್ನಡ ಹೂತ ಅಂದ subtitles on it because of pura kannada understand apuri subtitle on it and ಖುಷಿ ಅಂಡೇರೆಗೆ and ಖುಷಿ ಅಂಡ ಎಡ್ಡೆ ತುನ್ನ ಮೂವಿ ಕಾಂತಾರ and ಅವು ಬಿಡುದು ಬೇತೆ ಮೂವಿ ಏನು ಸುಮಾರು ಇಂಗ್ಲಿಷ್ ಮೂವಿ ಹೋಪ ಎಂಕ ಲೈಕ್ scary movies ishta yank scary movie and onji palle mummy like Egyptians bari naga pura cloth to wrap naga bari mampura pyramid tole au pura au it's about au and SDM ಕಾಲೇಜ್ ಉಜಿರೆದ ಹಳೆ ವಿದ್ಯಾರ್ಥಿಗಳು ಅಪ್ಪಲ ಅಮ್ಮಲ ಎರಡು ಜನಲ ಅಪ್ಪನ ಪುದರ್ ಕುಮಾರ್ ಬಕ ಅಮ್ಮನ ಪುದರ್ ಮಾನಸ ಮಗೆ ಕನಿಷ್ಕ್ ಅಪ್ಪ ಅಮ್ಮ ಇತ್ತೆ ಯು ಕೆಡ್ ಬೆಲೆ ಮಲ್ತೊಂದುಲ್ಲೇರ ಅಕ್ಕಲ್ ಒಟ್ಟಿಗೂ ಮಗೆ ಇತ್ತೆ ಸ್ಟೂಡೆಂಟ್ ಮಾತ್ರ ಆತು ಮಲ್ಲ ರೇಸರ್ ಕೂಡ ಅರ್ನ ಒಂಜಿ ಡ್ರೀಮ್ ಉಂಡು ಅರ್ನ ಫೇವರಿಟ್ ಡ್ರೈವರ್ ಲೆಕ್ಕ ಆವಡು ಅತಂದ ಫಾರ್ಮುಲಾ ಒನ್ನದ ವರ್ಲ್ಡ್ ಚಾಂಪಿಯನ್ ಆವಡು ಅಂತ ಪಂಡ್ಪು ನಾವು ಆವಡು ಆರು ಮೈಕಲ್ ಶುಮೇಕರೇ ಆವಡು
ಅತ್ತಂದಂಡ ವೆಟಲಾವಡ್ ಅತ್ತಂದಂಡ ಫಾರ್ಮುಲಾ 1ದ ಇತ್ತದ ಕಿಂಗ್ನ ಕ್ಲಿಯರ್ ಮಾತೋಲ್ಲೇರು ಅಕ್ಲ ಲೆಕ್ಕ ಆವಡ್ ಅಂತ ಪನ್ಪುನಂಚಿತ್ತಿನ ಆಶಯವನ್ನು ವ್ಯಕ್ತಪಡಿಸೊಂದು ಭಾರಿ ಸೋಕುದ ಪಾತೆರ ನಮ್ಮ ಊರದ ನಮ್ಮ ಮಣ್ಣದ ನಮ್ಮ ಜವನೆ ಎಲ್ಲಿಯ ಬಾಲೆ 16 ವರ್ಷದ ಭಾರಿ ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು UK 9th ಪ್ಲೇಸ್ ಎಂದು ಪಂಡದಂಡ ಅವು ಎಲ್ಲಿಯ ಪಾತ್ರ ಆತದ ದೇಪಟ ಐಕ್ ಆತೆ ಡೆಡಿಕೇಶನ್ ಬಿಡು ವೇಗ ಮಾತ್ರ ಯಾವುಜಿ ವೇಗದೊಟ್ಟಿಗೂ ಆತೆ ಚಾಣಾಕ್ಷತನೆ ಬಿಡು ಆತೆ ಚುರುಕು ಬೋಡು ಆತೆ ಫ್ರಾಕ್ಷನ್ ಆಫ್ ಸೆಕೆಂಡು ದಾದನೂ ಆದು ಪೋವು ಆ ಫ್ರಾಕ್ಷನ್ ಆಫ್ ಸೆಕೆಂಡುಡ್ಲ ನಮ್ಮ ಭಾರಿ ಎಚ್ಚರಿಕೆಡು ಗಾಡಿನ ಗಿಡ್ಪುಡಾಪುಡು ಬುಕ ಆತೆ ಟರ್ನ್ ಆ್ಯಂಡ್ ಟ್ವಿಸ್ಟ್ ಪೂರ ಎಪ್ಪುಂಡು ಆ ಟರ್ನ್ ಆ್ಯಂಡ್ ಟ್ವಿಸ್ಟ್ ಮಾತೆಲ್ಲ ಫಾಲೋ ಮಲ್ತೊಂದು ಐಟು ಓಲ್ಲ ಎಡಬಂದು ಲೆಕ್ಕ ಪೋಡು ಅಂಚಿತ್ರ ಒಂಜಿ ಹೆಜ್ಜೆನ ದೀತೆರು ಕನಿಷ್ಕ್ ಅಂದು ಪಂಡಂದಾಂಡ ದೇಶದ ಒಂಜಿ ಅಗ್ರಗಣ್ಯ ಫಾರ್ಮುಲಾ 1 ಡ್ರೈವರ್ಗೆ ನಮ್ಮ ಊರ್ದಾರ್ಗೆ ವಿಶ್ವ ಚಾಂಪಿಯನ್ ಗೆ ಅಂದು ಪನ್ಪಿನ ಪುದರ್ ದುಂಬುಗು ತಿಕ್ಕಡ್ ಆರು ವರ್ಲ್ಡ್ ಚಾಂಪಿಯನ್ ಔಡು ಫಾರ್ಮುಲಾ 1 ಅಂದು ಪನ್ಪಿನ ಆಶಯನ ವ್ಯಕ್ತಪಡಿಸೊಂದು ಎಂಕ್ಲುಂಟುಗೆ ಈತ್ನೆಟ ಪಾತ್ರ ನಂಚಿತ್ತಿನ ಮುಜ್ಜನಕ್ಲ ಕುಮಾರ್ ಮಾನಸ ಬೊಕ್ಕ ನಮ್ಮ ಹೀರೋ ಕನಿಷ್ಕ್ ಮೂಜ್ಜನಕ್ಲ ವಿಶೇಷವಾದ ನಂಚಿತ್ತಿನ ಧನ್ಯವಾದ. ಆದಿತ್ಯ ದೊಂಡೋಲೆ ದೊಟ್ಟುಗು ದಾಮೋದರ್ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಗುರುವಾಯನಕೆರೆ.